ಸಮಾಜ ಸೇವಾ ಕ್ಷೇತ್ರದಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತ ಬರ್ಕೆ ಫ್ರೆಂಡ್ಸ್ನ ಯಜ್ಞೇಶ್ ಬರ್ಕೆ ಯದ್ದು ಅವರಿಗೆ ಬೆಂಗಳೂರಿನ ಸೋನಾ ಕ್ಯಾಟರರ್ಸ್ನ ಮುಖ್ಯಸ್ಥ ಸೋನಾ ಗಣೇಶ್ ನಾಯಕ್, ಬಾಂಬೆಯ ಶ್ರೀ ಕಾಲಭೈರವ ಜೋಗೀಸ್ ಬ್ಯಾಂಡ್ ತಂಡ, ಕಾರ್ ಸ್ಟ್ರೀಟ್ ರಕ್ತೇಶ್ವರಿ ದೇವಸ್ಥಾನದ ಜಂಟಿ ಆಶ್ರಯದಲ್ಲಿ ಗೌರವದ ಅಭಿನಂದನಾ ಕಾರ್ಯಕ್ರಮವನ್ನು ಮಂಗಳೂರಿನಲ್ಲಿ ಆಯೋಜಿಸಲಾಗಿತ್ತು. ಸೇವೆ ಮಾಡ್ಕೊಂಡು ಬೈದಾರೆ ಅಂಚನೆ ಎಂಕಲ್ನ ಒತ್ತಿದ ಬಕ್ಕ ಕಾಲಭೈರವ ಬ್ಯಾಂಡದ ಒತ್ತಿಟ್ಟು ಬಕ್ಕ ಸಮಸ್ತ ಎಂಕಲ್ನ ದೋಸ್ತಕಲ್ನ ಒಟ್ಟಿಗೆ ಇರೆಗೊಂಜಿ ಎಲ್ಲೇ ಮಟ್ಟದ ಕಿಂಚಿತ್ ಇದು ಮಾಡ್ಕೊಂಡು ನನ್ನ ದೇವರಿಗೆ ಮಲ್ಲ ಮಟ್ಟದ ಮಲ್ಪುನ ಇದು ಮಾಡ್ಕೊಂಡು ಒಂಜಿ ರೆಡ್ ಪಾತ್ರ ಏರ್ಪಾಡು. ಈ ವೇಳೆ ಮಾತನಾಡಿದ ಯಜ್ಞೇಶ್ ಬರ್ಕೆ ಯದ್ದು ಅವರು, ರಾಜ್ಯೋತ್ಸವ ಪ್ರಶಸ್ತಿ ನನ್ನ ಸೇವೆಗಾಗಿ ಬಂದಿರಬಹುದು, ಆದರೆ ಸಮಾಜ ಸೇವಾ ಕ್ಷೇತ್ರದಲ್ಲಿ ನನ್ನನ್ನು ತೊಡಗಿಸಲು ನಿಮ್ಮ ಅನೇಕರ ಬೆಂಬಲವಿದೆ. ಅದರೊಂದಿಗೆ ಇಂದು ನೀವು ನೀಡಿದ ಅಭಿನಂದನಾ ಕಾರ್ಯಕ್ರಮದಿಂದ ನನ್ನ ಮೇಲಿನ ಜವಾಬ್ದಾರಿ ಹೆಚ್ಚಾಗಿದೆ. ಇನ್ನಷ್ಟು ಸಮಾಜಮುಖಿ ಕಾರ್ಯದಲ್ಲಿ ನನ್ನನ್ನು ತೊಡಗಿಸಲು ಸಹಕಾರಿಯಾಗಿದೆ ಎಂದು ಅವರು ನುಡಿದರು. ದಸರಾ ಒಂಜಿ ಉತ್ಸವದ ನೆಟ್ಟು ಇಂಗ್ಲೆಗೊಂಜಿ ಗೋಕರ್ಣನಾಥೀಶ್ವರನ ಶಾರದಾ ಮಾತೆಯರ್ನ ಮುಲ್ತ ಕಾಲಭೈರವ ಮಾಮಾಯಿನ ವೆಂಕಟನ ಮಾತ ಒಂಜಿ ಒಂದೇ ತೆಂಗಿನ ಮಾತ ಪೊರ್ಲು ಮಂತು ಕೊರಿಯದು ಐಟ್ ಒಂಜಿ ವಿಶೇಷವಾಯಿನ ಬಂದು ಎಂಕ್ಲೆಗೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿನ ಒಂಜಿ ಬಯಸದೆ ಬಂದ ಭಾಗ್ಯ ಅವು ಎಂಕ್ಲೊಂಜಿ ಈತೊಂಜಿ ಮಲ್ತಿನ ಮಾತು ಎಂಕ್ಲು ಸೇರಿನ ಒಂದೇ ಕೊಂಜಿ ಎಂಕ್ಲೆಗೊಂಜಿ ಭಾರಿ ತೃಪ್ತಿ ಆಂಡು ಆ ಒಂಜಿ ಎಂಕ್ಲೆಗೆ ತಿಕ್ಕಿನ ಪ್ರಶಸ್ತಿನ ಎಂಕ್ಲೆಂಗ್ಲೆನ ದಾನಿ ನಕ್ಲೆಗೆ ಹೋಯ್ನ ಎಂಕ್ಲು ಒಂದು ಮನ್ಪು ದಯಪಡ್ಡ ಎಂಗ್ಲಿನ ದಾನಿ ನಕ್ಲಿರ್ದು ಆ ಒಂಜಿ ಎಂಕ್ಲೆಗೆ ಆಕ್ಲಿನ ಆ ಒಂಜಿ ದಾನ ಧರ್ಮೋಡು ಎಂಗ್ಲೆಗೆ ಆತ ಎಂಗ್ಲೆಗೆ ಮತ್ತು ಕೆಲಸ ಮಲ್ಪರೆ ಅವಕಾಶ ತಿಕ್ಕೊಂಡು ಎಂಗ್ಲೆಗೆ ಮತ್ತು ಒಂಜಿ ಪೊರ್ಲಾರೆ ಒಂದು ತಿಕ್ಕು ನಂಚೈನ ಹತ್ರ ಎಂಗ್ಲೆಗೆ ದಾನಿ ನಕ್ಲೆಗೆ ಒಂಜಿ ಮಾತು ಎಂಗ್ಲಿ ಮಲ್ಲ ನಮಸ್ಕಾರ ಪಾಡೊಂದು ಎಂಗ್ಲಿನ ರಾಜ್ಯ ಪ್ರಶಸ್ತಿನ ಅಕ್ಲಿನ ಒಂಜಿ ನೆಕ್ ಸೇರ್ಪಡೆ ಆವಡು ಅನ್ಪಿನ ಒಂಜಿ ಉದ್ದೇಶ ಒಂಜಿ ಗಡ್ಡು ಪಾತ್ರ.